reflection in your halo. ಮಾತಾಡಗ್ಲ ಹಾಯ್ ಎಂಕಲಿನಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಂತೊಂದುಲ್ಲ ಈ ಪಾರಿವಾಳದ ರೆಕ್ಕೆಗ್ ಕಲರ್ ಮಂತೊಂದುಲ್ಲ ಎಮೇನ ಎಮೇನ ರಿಕ್ವೆಸ್ಟ್ ಪಾರಿವಾಳ ಎಮೇನಾನೆ ಒಂಜಿ ಬೊಬ್ಬೆ ಕಲರ್ ಮನ್ಪುಗನ್ ಇತ ವಾನಮ್ನ ಕಲರ್ ಆಪುಂತು ಜನ ಎತ್ತುಲ ಬನ್ಲೆ ಇರ್ಲ ವಿಡಿಯೋ ತೂದು ಕಾಂಟ್ಯಾಕ್ಟ್ ಮಂತ್ಲೆ ಕಮೆಂಟ್ ಪನ್ಲೆ ಕೊರ್ಕ ಮುಲ್ಪ ಫುಲ್ ಬರ್ಸವರ ಒಂದುಂಡು ಒಂದು ಕಟ್ ಮಾಡ್ತೆ ಹೌದೌದು ಒಂದು ಗಂಟೆ ಬಲೆ ಗಂಟೆ ಬೇಲೆದಾಗ ಸಂಬಳ ಬರುತ್ತೆ ಅಲ್ಲ ತುಲೆ ತುಂಬ ಓಡಿಗೆ ಇದು ಹುಚ್ಚು ನಮ್ಮ ನಾ ಇಂಕ ತೋಜ್ಜಂಚು ಅಡಿತ ಇದೇ ಮುಲ್ತುರ್ದು ತೀರ್ಪು ಮಾತ್ರ ಇದು ಅಡಚಿ ಒಂಜಿ ಇಡಿಯಕ್ಕೆ ಬಾಡಿ ಸೇಲ ಗಾಡಿ ಇರುತ್ತೆ ನಾನು ಮಾರ ನಾವು ಕಲರ್ ಅಂತ ಅವು ನೆಲಕ್ಕೆ ಬಾರ್ದು ಒಂಚೂರು ಉಣ್ಣು ಅಲ್ಬಗೆ ರೆಕ್ಕೆ ಬಾಡು ಖಾಲಿ ಮುದ್ದೆ ಮಲ್ತಿ ಅಲ್ಲ ಅಯ್ಯ ಪಾಡು ಮಾರ ಅಲ್ಲ ಅಲ್ಲ ಒಂದೆಂಜ ಒಂದಂದ್ರೆ ಸರಿ ಉಂಟು ಮಣ್ಣು ಪೂಜಿ ಲಕ್ಕ ಪೂಜಿ ನಿಕ್ಕದಾನೆ ಮನ್ಪದ ಕುಲ್ಲರ ಹಾಂ ಮೂವತ್ತಿ ಪಾಟ್ ಮೂವತ್ತಿ ನಾನು ಬೇರೆ ಕಲರ್ ಬರೋಚ್ಚಿ ரெண்டு பாடுங்க சீதா பாட்டுற போடுச்சு ಎಂಜು ಪಾಸೆ ಒಂದು ಕಲರ್ ರೆಡ್ ನೀಲಿ ಹಿಡಿದು ಕೆಂಪೆ ಬಾರ್ದು ಹೊಡಿತು ದೂರ ಹಿಡಿದು ನೀಲಿ ಇರುತ್ತೆ ಹೌದು ಎಪ್ಪರ ಮುಂದೆ ವೈಫೈ ಬಂದ ಬರೀಚ ಆಗಲ್ಪ ಕರೆಂಟ್ ಹೋಯ್ತು ಅತ್ತೆ ಅವ ನೀಲಿದಾಯ್ತು ಪಾಡಿಯಕ್ಕೆ ಕಂಡಿಡು ಪೋ ಪೂಜ್ಯ ಗುಳ್ಳು ಮಾರ ಏರ್ ಪೂಜ ಇಂತ ಬಾಕಿಲ ವಾಡ್ಗಸ್ತ ಮೂರು ಇದೀಗ ರಾಂದ ಪೂಜ್ಯ ಕಾಪುನೆ ಪೂಜ್ಯ ಓಟೆ ನಮ್ಮ ಸೋನ್ ನಿಗಮ ಇದ್ದೀರ ತಗ ಬೋಡಿ ತಂಡ ಪನ್ಲೆ ಎರಗಂಡಲ್ಲ ನಾಲುಂಡೆ ಎಂಕ್ಲೇಡ ಅವು ಡ್ಯಾನ್ಸ್ ಒಂದು ಪುಣ್ಯ ಅಲ್ಲ ಈಗ ರೆಕ್ಕೆ ಬಂದಿತ್ತು ನಟ ಅಲ್ಲ ಇಡಲ್ಲ ಬಲ ಈ ದೆಪ್ಪ್ಯ ನಿನ್ನ ಗುರ್ತೊಂಡ ಯಾನತ್ತಾಯ್ತು ನಿನ್ನ ಬಾರಿ ಗುರ್ತೊಂಡಪ್ಪ ತುಲೆ ಪಾರಿವಾಳಗ ಕಲ್ಲರ್ ಮನ್ಪೋಡು ಬಂದಿತ್ತುಂಡ ಮುಂದೆಂಟು ತೂದು ಮಲ್ಪೊಡ್ಚಿ ಅಲಕ್ಕ ಕೆಟ್ಟುಂಡು ಪೂರ ಬೆನ್ನ ಡಬ್ಬ ಐಡಿಯಾ ಡಬ್ಬ ಕರ್ಮ
ಮುಲ್ಪ ಕುಡಮೂಜಿ ಉಂಡು ಪಾರಿವಾಳ ಒಂಜಿ ಅಲ್ಪ ಉಂಡು ಒಟ್ಟು 4 ಪಾರಿವಾಳ ಉಂಡು ಒಂಜಿ ಮೊಲ ಉಂಡು ನೆತ್ತ ಬುದರ್ ಜಾಕಿಂದು ನೆತ್ತ ಬುದರ್ ಮೋತಿಂದು ಒಯ್ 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 ಅಲ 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 ಇಡಲ್ಲ ಬಾಯ್ ಕೈ ಕರ್ ತುಲೆಗೆ ಸಿಂಗ್ಲ್ ರೂಮ್ ಡೇ ಫೋಟೋ ಶೂಟ್ ಒಂಜಿ ಮಂತಂದಿಲ್ಲ ಎಂಚ ಮನ್ಪ ತುಲೆ ಕರೆಕ್ಟ್ ಮತ್ತೆ ತೀರ್ಥ ಬಾರಡು ರಿಮೋಟ್ ತೀರ್ಥ ಅನ್ಕು ಮತ್ತೆ ಮಿತ್ತು ಬಾಡು ತುಲೆ ಆಟೋಮೆಟಿಕ್ ಬೋಪುಂಡೆ ಒಂದೇ ತೀರ್ಥ ಅನ್ಕು ಚೂರು ತೀರ್ಥ ಬಾರಡು ನಲ್ಲ ನಲ್ಲ ಮಂಡದ ಬರ್ಚಿ ಮಿತ್ತ ಇಪ್ಪಿಯ ಓಕೆ ಇತ್ತ ಮೊಬೈಲ್ ತೈಪಾಗ್ಯ ಸಂಬಳ ಉಂಡು ಪಕ್ಕ ಧರ್ಮಗತ್ತು ಇನ್ನು ಮಂಡೆ ಬಾರ್ದು ಎನ್ನ ಆಯ್ತ ಒಂಜಿ ಕುಟ್ಟಿ ಹೋತುಂಡು ಲೈಟ್ ಕಡಿಮೆ ಜಲ್ದಿ ಫೋಕಸ್ ಕರೋ ಟಿಂಗ್ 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 ಇದೆ ಮುಸುಂಟು ತೂಲೆ ಎನ್ನ ಮೊಬೈಲ್ ಫೋಟೋ ತೆತ್ತೊಂದಿಲ್ಲ ನಾನು ಎಂಚ ಬರ್ಪುಂಡು ತೂಲೆ ಇತ್ತದ ಮುಸುಂಟು ತೂಲೆ ಬೊಕ್ಕದ ಮುಸುಂಟು ತೂಲೆ ದೇ ತೂಲೆ ಸ್ಟೋರೇಜ್ ಫುಲ್ ಮಾಡ್ಬಾರ್ದು ಫುಲ್ ಮಾರಿ ಕರ್ಟನ್ ಕ್ಯಾಮರಾಮ್ಯಾನ್ ಕಟನ್ ಶೇಡ್ ಉಂಡು ನಿಕ್ಕೆ ಸಂಬಳ ಕೊರ್ಕ ಮಾರಾಯ ಬರ್ಪುಜಿ ಮಾರ ಈ ಪುನಃ ಮೀ ಪನಗ ಒಂದು ಮಾತಾಡ ಬೋಡಿ ಅಪ್ಪ ಪೆಟ್ಟು ಮಾಡಿ ಪೂರ ನೆಟ್ಟ ನಿಲ್ಕೊಂಡುಂಡು ಮಾರ ದೆಬಡ ಈ ಏರಿಯಾ ಅಮ್ಮ 30% ಕಟ್ಟುವಲ್ ಬರಂಡು ಕ್ಯಾಮರಾಮ್ಯಾನ್ ಜಲ್ದಿ ಫೋಕಸ್ ಕರೋ ಆಂಡ ಹಿಂಗ್ ಕೈ ಬಚ್ಚಿನಿ ಕರ್ಟನ್ ನಿನ್ನ ನಿನ್ನ ಮೂಲ್ ಫ್ಯಾನ್ ಉಂಡಿಯಾ ಫ್ಯಾನ್ ಮಾಡ್ರೆ ಮರತ್ತು ತಿರ್ತು ತೋಜಿನಿ ಡೌನ್ ಅಂತ ಕರ್ಟನ್ ಚೂರ್ ತಿರ್ತು ಬರಡು ಎಸ್ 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 ನನ್ನ ಮುಸುಂಡು ದೀಕ ಮಗ್ಗ ಮಲ್ಲೋಟರ್ಜಿ ಸುಮಾರು ಎಡ್ಡೆ ಪೋಸ್ ಬಂದು ಬರುತ್ತೆ ಪನಿಗೆ ಅವರ ಅವುಯಾ ನಮಗೆ ಕಾಪಿ ಹಾಕ್ಬೇಕು ಅದೇ ಅದೇ ಎಡ್ಡುಂಡು ಎಡ್ಡುಂಡು ನೀನು ಚೆಕ್ ಕೊರ್ಪನ ಜಿಪೇನ ಕ್ಯಾಶಾ ಕರ್ಟನ್ ಅಂತ ಡೌನು ಇನ್ನ ಮುಂಡಿ ಕಿರ್ಕವು ಮುಂಚೆ ಸಾವು ಕರಿವಂತೆ ವಾಟ್ ಇಸ್ ಸಿ ಎಂಚಿ ಕರ್ಮ ಇದು ಕೈ ಬಚ್ಚಿನ ದೇವರ ಓಕೆ ನಿಕ್ ನಿಕ್ ಸತ್ಯ ನಡೆಬೋದು ಉಂತಾರೆ ಇರು ಅಂತೀನಿ ನಾನೇ ಬೋತೀನಿ ಪತ್ತು ಆಸು ತಿಕ್ಕದಿದ್ದ ಯುವರ್ ವಾಟ್ ಎಂಚಿ ಕರ್ಮಯ పొట్టు తిప్పునది ಇಲ್ಲ ಕರ್ಮನ ಯು ಆರ್ ಅಂಡರ್ ಎಸ್ಟಿಮೇಟ್ ದ ದಿಸ್ ಇಸ್ ನಾಟ್ ವಾಟ್ ಆರ್ ಯು ಟಾಕಿಂಗ್ ಎಸ್ ಅಂಡಿಗೆ ಕ್ಯಾಶಾ ಓಕೆ One ಪೇ time. ಪೇ ಮಲ್ಪೆಗೆ ಅಲ್ಲೇ ಆಯೋರಿಲ್ಲ ರೀತು ದೊಂಟೆ ಅಂತಿರು ಎಣ್ಣೆ ಕೊಟ್ಟಿದೆ ಇನ್ನೆಜ್ಜಿ ಎನ್ನೆಡ್ ಚಾರ್ಜ್ ಗಾಲಿ ನಾಲೆಜ್ ಒಂದು ಶಾರ್ಟ್ ವೀಡಿಯೋ ಮನ್ಪುಗಂದು ಅನ್ಸೋ ಮಾಡ್ತೀನಿ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮನ್ ಪ್ಲಸ್ ಶೇರ್ ಮನ್ ಪ್ಲಸ್ ಸಬ್ಸ್ಕ್ರೈಬ್ ಅಂತೆ ನೆಕ್ಸ್ಟ್ ವೀಡಿಯೋಗೂ ವೇಟ್ ಮಾಡ್ತಂದಿಪ್ಲೆ